ನಿನ್ನ ಪರವಾಡಿ ಯಾನ್ಲ ಮೂಜಿ ತಿಂಗಳು ಕಾಲೇಜ್ ಹೋತೆ, ಮೂಜಿ ತಿಂಗಳು ಕಾಲೇಜ್ ಹೋದೆ ಯಾನೊಂಜಿ ಲವ್ ಮಾಲ್ದೆ. ಇವ್ರು ಮೂಜಿ ತಿಂಗಳು ಕಾಲೇಜ್ ಬೋದು. ನಿನ್ನ ಪರವಾಡಿ ಯಾನ್ಲ ಮೂಜಿ ತಿಂಗಳು ಕಾಲೇಜ್ ಹೋದು ಯಾನ್ಲ ಒಂಜಿ ಲವ್ ಮಾಲ್ದೆ. ಎನ್ನ ಪ್ರಾಯಡ್ ಅವಲ? ಅಂದ ಅಂದ ಅಂದ. ಆ ಈ ಲವ್ ಮಂತಿನ ಪೊಣ್ಣು ಫಸ್ಟ್ ಬಿವಾ ಸೆಕೆಂಡ್ ಬಿವಾ ಅತ್ತ ಡಿಗ್ರಿಯಾ? ಆರು ಒಂಜೇ ದಿನ ಮಾತ ಕ್ಲಾಸ್ಗಳ ಹೋದುವಾರು ಅಂತ. ಏರ್ ಯಾರು? ಅರಡಿ ಪುನಾರು. ಅಡಿಪುನಾರ ಬೊಕ ಇರ್ ಬಂಡರೆ ಎನ್ನ ಪ್ರಾಯಡ್ ಮೂಜಿ ತಿಂಗಳು ಕಾಲೇಜ್ ಬೋತೆಂದು. ಹೋತೆ ಆನ್ ಕಾಲೇಜಿಗೆ. ಹೇಗ್? ಪಾಯಿಂಟ್ ಇದೆ ವೇಲಿಗೆ. ದಾದೆ? ಪಾಯಿಂಟ್ ನಕಲಿ ಏರ್ ಅಡಿಪು ನಕಲಿ ತಾಗೋಡು ಮಾರೆ ಫೋನ್ ತಾಗೋಣ ಕಾಲೇಜ್. ಅಂದೆ ಯಾನ್ ಕೆಲವು ಕವನಗಳು ಬರೆತೆ ಅಂಕಲ್. ಕೂಡ ಕವನ ಬೇತೆ ವಾರೆ ಪನ. ಹಾ. ಎಂಕ್ಲ ಕವನದ ವಾರಿ ಮರಲುವೆ. ಅವು ಹೆಂಗ್ ಗೊತ್ತುಂಡು? ಎಂಜಿನ? ಮರ್ಲು ಏ ಕವನದೇ. ಆ ಕವನನು ಗುರ್ತು ಮರಲು ಹೆಂಗ್ ಬತ್ತವನ ಡೈರೆಕ್ಟ್. ಇಂದೆ ಅಂಕಲ್ ಸುರೂತ. ಹಾ ಸುರುತ್ತ. ರಸ್ತೆಡುಂತುದು ಕಂಡಿ ತುಂಡ ಕಂಡಿಡೇರ್ಲ ಇಜ್ಜಿ. ವಾಹ್ ವಾಹ್. ರಸ್ತೆಡುಂತಿದು ಕಂಡಿ ತುಂಡ ಕಂಡಿಡೇರ್ಲ ಇಜ್ಜಿ. ವಾಹ್ ವಾಹ್. ಕಂಡಿಡುಂತುದು ರಸ್ತೆ ತುಂಡ ರಸ್ತೆ ಡೇರ್ಲ ಇಜ್ಜಿ. ಇದು ತೂಯಿನಿವರಿಯನ? ಅಂದ್. ಮಗ ನಿನ್ನ ಅಮ್ಮೆಪ್ಪೇನ ಅವಳು ಮಾರಿ ಆಯನೆ ಬೋಬುನ್ ಕಂಡಿಡಿಂತು ಆಯನೆ ಮತ್ತೆ ರಸ್ತೆ ಉಂಟು ಅಮ್ಮೆಪ್ಪೇನ ಅವಳು ಹಾಕಬೇವ ಮರಲ. ಆಂಡ ಅವು ಬಿಡ್ಸಿ ರಡ್ನೇದ ಅಂಕಲ್. ಹಾ, ಹಾ. ತುಲೆ. ಹಾ. ಒಂದು ಕಲ್ಲನ್ನು ಕೆತ್ತಿದರೆ ಅದು ಶಿಲೆ. ಹಾ. ಒಂದು ಕಲ್ಲನ್ನು ಕೆತ್ತಿದರೆ ಅದು ಶಿಲೆ. ಅದೇ ಕಲ್ಲಿನ ನನ್ನ ತಲೆಗೆ ಹೊಡೆದ್ರೆ ಅದು ಕೊಲೆ. ಬಾದೆ ಅಂಕಲ್. ಓಕೆ ಇಂಜಿನ ಕರ್ಮದ ಕವನಗಳು ಮಾತ. ಊರುಡು ಮೆಹಂದಿ ಮಾತ ಮಸ್ತ್ ಗೌಜಿಡು ನಡಪುಂಡತೆ. ಬಾರಿ ಜೋರು ನಡಪುಂದಿ. ಒಂಜಿ ಏತು ಜೋರು ಬನ್ನ ಒಂಜಿ ಪತ್ತು ಪತ್ತೊಂಜಿ ಗಂಟೆ ಮುಟ್ಟ ಮೆಹಂದಿ ಬಾರಿ ಜೋರು ನಡಪು. ಪತ್ತೊಂಜಿ ಗಂಟೆ ಪಕ್ಕ ಅಲ್ಪ ಅಲ್ಪ ಪರಪು. ಹೌದಾ? ಕುಂಟಾರ್ನ ಕಲ್ಲುದ ಅಲ್ಪ ಸಾರದಿ ಮುದ್ದೆಳ್ಳು ಮತ್ತ ಫರಕೊಂಡಿ ಮೆಹಂದಿಗೆ ನಡಪರ ಪೂಜಿ. ಅಂಚ ಅತ್ತ. ಬೊಕ್ಕ, ಅಂಕಲ್. ಬೊಕ್ಕ. ಮದ್ಮೆದವ್ಲು ಡ್ಯಾನ್ಸ್ ಡಿಜೆ ಮಾತ ಮಸ್ತ್ ಗೌಜಿಡ್ ಮಸ್ತ್ ಗಮ್ಮತ್ತಿಡು ಎಂಜಾಯ್ ಮನ್ಪುವೆರ್. ಡಿಜೆ ಬಾಂಡದ ಆಲಾ ಬೇಜಾರಿಜ್ಜಿ. ಡಿಜೆ ದೊಟ್ಟು ಏಜೆ ಪಾಡುವತ್ತ ಮಾರ್ಲು ಏತು ಬಂಗ ಕೊರ್ಪ ಗೊತ್ತುಂಡ. ಆಯ್ ಡಿಜೆ ದಾಗಿ ಇಲ್ಲ ವಾರ ಉಡುಪುಜೆ ಓಡೆ ಮುಟ್ಟ ಬಂಗ ಕೊರ್ಪದೆ ಓಡೆ ಮುಟ್ಟ ಮಾರೆ ಇತ್ತೆಂಚಾತನ ಗೊತ್ತ ಮೆಹಂದಿ ಬಂದಾಗ. ಎಂಚಾತು? ಕೆಲವು ಜವಣೆರೆಗ್ ಮೆಹಂದಿಗಿಂದೇ ಸೃಷ್ಟಿ ಆಗ್ತೇನೆ. ಖಾಲಿ ಒರಿಯ ಬಣ್ಣ 10 ಜನ ಫಿರಾಡ್ಬೋದ ಎಂಚಿನ ಹೋಗುಣ್ವೆ ಎಂಚಿನ ಮದ್ನೆ ಹೋಗ್ತಾರೆ. ಶೂ ಮಾತ ಪಾಡೊಂದು tight T shirt ಬಾರ್ದು ತಪ್ಪ ಬೆಲ್ಟ್ ಪಾಡ ಹೋಗು ಇಂಚ ಹೋದು ಸರಿ ತಿರಿಯರು ಪರಿಯರು ಡ್ಯಾನ್ಸ್ ವಾನ ಉಂಡ ಡ್ಯಾನ್ಸ್. ವಾನ. ಹುಚ್ಚು ಹುಚ್ಚುದ ಡ್ಯಾನ್ಸ್, ಚೇಳ್ದ ಡ್ಯಾನ್ಸ್, ಪಿಲಿತ್ತ ಡ್ಯಾನ್ಸ್. ಓಡೆ ಮುಟ್ಟ ನಲ್ಪೇರ್ ಬನ್ನಾಗ. ಓಡೆ ಮುಟ್ಟ. ಪ್ಯಾಂಟ್ ಹರಿ ನಡೆ ಮುಟ್ಟ ನಲ್ಪು. ಸತ್ಯ ಅಣ್ಣ. ಪಿನ. ಇರಗಿತ್ತ ಎಂಕಲ್ನೈಟ್ ಪುದರ್ ದೀಪನ ಒಂಜಿ ವಿಷಯ ಗೊತ್ತಿಜ್ಜ? ಎಂಚ? ಇಕ್ಕಲ್ಲಾತಿ ಎಂಕ್ಲೆಗ್ ಬಂಗಜ್ಜಪ್ಪ. ಆ, ಇತ್ತ ಒಂಜಿ ಉದಾಹರಣೆ ಪನ್ಪುನಾಂಡ ಆ. ಎಂಕಲ ಇಲ್ಲಡು ಒಂಜಿ ಬಾಲೆ ಪುಟ್ಟುಂಡು ಎನ್ನಲೆ. ಆ, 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 ಬಾಲೆ ಪುಟ್ಟುನಾಗ ಆ. ಬಾಲೆದ ಮಂಡೆಡು ಒಂಜೇ ಕುಜಲಿತ್ತಿನ. ಇತ್ತಿಂದ. ಇಕ್ಬಾಲ್. ಏಕ್ಬಾಲ್. ಒಪ್ಪು. ಆ, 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 ಆ. ಅಂಚನೆ ಆ. ಬಾಲೆ ಪುಟ್ಟುನಾಗ ಆ. ಕಿಸ್ಕ ಅಂದ್ ತೇಲ್ತಿನ. ತೆಲ್ತಿಂದ. ಇಸ್ಮಾಯಿಲ್. ವಾ ಸ್ಮೈಲ್. ಒಕ್ಕ. ಆ, ಆ. ಒಕ್ಕು. ಅಂಚ ಬಾಲೆ ಮಿನಿ ಪುಟ್ಟುನಾಗ ಆ. ಅಮ್ಮೇರಿ ಅಪ್ಪೆವರ ಸೇರ್ದಿ ಬಾಲೆ ದಮ್ಮೇಡಿ ನೀ ಪೋಚಿ ರಜೆ ಪಾಡು ರಜೆ ಪಾಡು ರಜಾಕ್ ರಜಾಕ್ ಬಂಡ. ಆ. ಬಾಲೆಗ್ ರಜಾಕ್. ಒಕ್ಕ. ಒಕ್ಕು. ಈ ನನಮೂಲು ಒಕ್ಕಿ ಅನ್ನ ನೀರ್ ತಿಂಜುದು. ಎಂದ್ರು? ಒಕ್ಕ ಇಂಜಿನ ಆಕಾರದ ತೂವಂದಲೆ ಒಕ್ಕು ಒಕ್ಕು ಎಂಜಿನ ಒಕ್ಕು ನೀ. ಅದು ಅವ್ರ ಅಭ್ಯಾಸ ಆಯ್ತು ಹೋಯ್ತು. ಆ, ಆ, ಆ. ಅಲ್ಲ ಕುಜ ಪದಪ್ಪುಗು ದೀಪ ನಿನ್ನ. ಎಂದ್ರು ಆಯ್ತು? ಅವು ಪೂರ ಸೈಯಡ್. ಆ. ಮಾತೇರ್ಲ ಸಾಯ್ಬೇರ್ ನಕಲು ಮೀನು ಮಾರ್ನಾಗ ಪಾಂಕ್ ಪಾಂಕ್ ಅಂತ ಪೇರು ಈ ಎಂಚಿನ ಮನ್ಯಾಡು ಒಂದು. ವಿಷಯ ಗೊತ್ತೈತೆ. ಆ, ಯಾರ್ಲ ಬ್ಯಾಂಕು ಬ್ಯಾಂಕು ಕಲೆರೆ ಅಂತೀನಿ. ಆ. ನಿಂಗಪ್ಪ ನಮಗೆ ಮಾದೇವಿಜ್ಜನ ಬ್ಯಾಂಕು ಬ್ಯಾಂಕು ಪತ್ತೊಂದು ಬಲ ಅಂತೀನಿ. ಆ. ಮುಜಿಗಾಸ್ತೆ ಕೈ ಆಡ ಒಂದು ಒಯ್ದೀನಿ. ಬಕ್ಕ? ಬಕ್ಕ ದಾದಸಿ ನಾನು ಗಂಟೆ ಆಡ ಒಂದು ಒಯ್ದೀನಿ. ಐಸ. ಒಕ್ಕು. ಎಂಚಿನ ಒಕ್ಕುನಿ ಮಾರ ಎಂಚಿನ ಕೆರೆಂಗು. ಅಭ್ಯಾಸ. ನಿಕ್ನ ಅಭ್ಯಾಸ ಅಡಿ ಎಂಕ್ ಮೂಲು ಉಪೇಸ ಶುರುವಾಪುನಂದು. ಆ. ಮಾರಿ ಸಂತಾನದ. ಆ. ಅವು ಪೂರ ಸೈಯಡ್. ಆ. ಈತ ಮಾತಾ ದೆಪ್ಪು ಅಂದ್ ಒಂಜಿ ಈತ ದಯಮ್ಮ ದೀತಿನಿ. ಸಂಗತಿ ಗೊಂತಿಲ್ಲೆಪ್ಪ. ಎಂದೆ? ನಿಂಗಕ್ಕೆ ಸಂಗತಿ ಗೊಂತಿಲ್ಲೆ. ಎಂಚಿನ ಮುನ್ಯ? ನಂಗಾಲಿ ತೆಲ್ಲು ಉಲ್ಟಾ ನಂಗಾಲಿ ಇಂಗನೆ ಬೆಕ್ರು. ಆ. ನಿಂಗ ಇಂಗನೆ ಬೆಕ್ರು ಅತ್ರಮೆ ವಿಷಯ. ಅದು ಒಕ್ಕು. ಒಕ್ಕು. ಎಂಚಿನ ಒಕ್ಕುನಿ ಮಾರ ಎಂಚಿನ ಒಕ್ಕುನಿ. ಪಿನೇಂದ್ರು? ನು ಅವು ಪೂರ ಸೈಯಡ್. ಆ. ಇತ್ತ ಯಾನ್ ಎಂಚಿನ ಮಾತ ಮನ್ಪು ಅಂದ್ ಗೊತ್ತುಂಡ? ಎಂಗನೆ ಎಂದ್ರೆಲ್ಲ ಹಾಕ್ರು ನಿಂಗ? ಆ? ಎನ್ನ ಗೊತ್ತಿದ್ದ? ಇಲ್ಲ, ಭರತನಾಟ್ಯ ಹಾಕ್ರಮ್ಮ ಭರತನಾಟ್ಯ. ಭರತನಾಟ್ಯ ಹತ್ತು ಪುಣ್ಯಾತ್ಮ. ಪಿನೇಂದ್ರು? ಯಾನು ವಶೀಕರಣ ನವೀಕರಣ ಪೀಠೋಪೀಕರಣ ಡಾಮರೀಕರಣ ಯಂತ್ರೋಪೀಕರಣ. ಚೆಕ್. ಆ. ಅದೆಲ್ಲ ಭರತ ಆಯ್ತು. ಆ, ಪಯದಾಯ್ರು. ಎಂಚಿನ? ಕಾಂಕ್ರೀಟೀಕರಣ. ಒಂಜಿ ನಿಮಿಷ ಬಪ್ಪ ಎನ್ನ ಬ್ಯಾಗ್ ನೀರು ಗೆಲ್ತಿ ಪಾಡೊಂಡ್ಲೆ. ಕೊರ್ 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 ಕೊರ್. ಬಪ್ಪ ಆಶೀರ್ವಾದ ಮಲ್ಪ್ಲೆ. ಸಾರಿ ಖಾರ್ ಬತ್ತಮ. ಬಗ್ಗೆರ ಪೂಜೆಯಪ್ಪ. ಯಾವ ನಿನ್ನ ಬಂಜಿನ ಪೋತೊಂದು ಒಂದು ಎಪಿಸೋಡ್ ಮಲ್ಪೆ ಮೂಲಿತ್ತ ಅಂಡ್ ಜಯಶೀಲೆ ಅದು ಬಲ. ದಾದಂಬೆ ದಾದಂದು ಈ ಪ್ರಶ್ನೆಗೆ ಉತ್ತರ ಕೊರಿಯರೆ ಪಿದಾರ್ದಿನ ಆತ್ ಮಾಸ್ಟರ್ನೊಟ್ಟಿಗೆ ಕುಸ್ತಿದ ಕಲೋಕ್ ಜೈತಿ. ಅಂಚಕ್ಕೆ ಒಪ್ಪ ಒಂಜಿ ಉತ್ತರ ಒಂಜಿ ಜೋಶಿಡು ಬರಾಡು ಬಂಡು ಧ್ಯಾನಲ ಜೋಶಿಡು ಶುರು ಮಲ್ತಿ. ಬರಡ್ ಬರಡ್ ಬರಡ್. ಕೇನ್ಲೆ. ಇತ್ತೆ ಗೊತ್ತಾಪುಂಡು ಜೋಶ್. ಕೇನ್ಲೆ ಇದು. ಇತ್ತೆ ಪನ್ನೆ. A for A for apple. B for ಬರ್ಸ. ಬಿ ಫಾರ್ ಬ್ಯಾಟ್ apple. C for C for ಚಿಕ್ಕ apple. D for D for ದೊಡ್ಡ apple. E for E for ಇನ್ನೊಂದು apple. F for F for first ಪನ್ನಿನ apple. ಸರಿಯಪ್ಪ ಸರಿಯಪ್ಪ, ಅಜ್ಜಿ ಹೋಗ್ಯಪ್ಪ. ದಾದಾವಸ್ತೆ ದಾದಾವಸ್ತೆ, ಈರ್ನ ಮಗಟ ಒಂಜಿ ಎಪ್ಪಳು ಬುಂಡ ಬೇತೆ ದಾಲ ಇಜ್ಜಿ. ಓ ಅಂದತ ನಂಬ ಆಪಲ್ಗೆ ಈತ್ ಕಾಸ್ಟ್ಲಿ ಉಪ್ಪುನಾಗ ಆಪಲ್ ದಾಗ ಮೆನಿಕ್ ಆಪಲ್ ದಾಗ ಆಪಲ್ ಬುಡು ಬೇತೆ ದಾದಲ್ಲ ಪತೋನ್. ಎಂಕ್ ಓಲಾಪುಂಡು ಓಲಾಪುಂಡು ಎಂಕ್ ಓಲಾಪುಂಡು. ಎಫ್ ಆಂಡತ. ಇತ್ತೆ ಪನ್ನೆ G for G for masala. ಅವೆಂಚ ಮಸಾಲೆ ಎಂಬುಡದ ಸ್ಟಾರ್ಟ್ ಆಪುಣಿ. ಯಾನ ಗರಂ ಮಸಾಲೆದ ವಿಷಯ they master ಈ ಇಡೆಗ್ ಉಂತಾವ್ ಎಡ್ಡೆ. ದಾನೆ? ಇಜ್ಜಿನ ನುಪ್ಪು ಖಜಿಪು ಸಾಂಬಾರು ಬಿರಿಯಾನಿ ಗೋಳಿ ಬಜೆ ಬೋಡಿ ಪೂರ ಹೋಯ್ತು ಬಿದೆ ಬಾಡ್ವಿ. ಅಂಚ ಅಂಚ ಅಂಚ. ಇತ್ತೆ ಪನ್ನೆ ನಮ್ಮ ದೇಶದ ಪ್ರಧಾನ ಮಂತ್ರಿ ಏರು? ಎಂಚ? ನಮ್ಮ ದೇಶದ ಪ್ರಧಾನ ಮಂತ್ರಿ ಏರು? ನಮ್ಮ ದೇಶದ ಪ್ರಧಾನ ಮಂತ್ರಿ ಏರಿಯಪ್ಪ. ಏರ ಸಿಂಗ್ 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 ಬರ್ಪು ಸಿಂಗ್. ಗೊತ್ತನ್ ಗೊತ್ತನ್. ಬನ್ ಬೇಗ. ನಮ್ಮ ದೇಶದ ಪ್ರಧಾನ ಮಂತ್ರಿ ಹರ್ಭಜನ್ ಸಿಂಗ್. ಬೊಕ್ಕ ಮನಮೋಹನ್ ಸಿಂಗ್ ಏರು? ಅವು ಏರು ಹೊಸತ್ತು. ಬೇಗ ಪಂಡಿತ್ತೆ ಇಂಕ ಮನಮೋಹನ್ ಸಿಂಗ್ ಏರು ಬಂಡಿದು. ಆ ಗೊತ್ತನ್ ಗೊತ್ತನ್. ಏರು? ಮನಮೋಹನ್ ಸಿಂಗ್ ಆತ. ಮನಮೋಹನ್ ಸಿಂಗ್ ಮಹೇಂದ್ರ ಸಿಂಗ್ ಧೋನಿ ನಮ್ಮೇರು ಸರಿಯತ್ತ. ದಾದ ಅವಸ್ಥೆ, ಏನ ಮಗನ ಅವಸ್ಥೆ ತುಲೆ. They master ಅವು ಸಿಂಗ್ ನಕಲು ಮಸ್ತ್ ಜನ ಇತ್ತದ ಎನ್ನ ಮಗೆ ಕನ್ಫ್ಯೂಸ್ ಆತಿ. ಅವು ಅವು ಬುಡ್ಲೆ ಬೇತೆ ಕೇಳಿ ಬೇತೆ ಕೇಳಿ. ಬೇತೆ. ಗಾಂಧಿ ವಂಶದ ಬಗ್ಗೆ ಕೇಳಿ. ಹಾ ಸರಿ, ಇಂದ ಮಿಂಚಿಗೇನ ಸೋನಿಯಾ ಗಾಂಧಿ ಏರು? ಯಬ್ಬ ಜೀವಮಾನೋಡು ಒಂಜಿ ಎಡ್ಡೆ ಪ್ರಶ್ನೆಗೆ ಎಂಜಿನಿ ಬಂಡ ಒಂದು ಸುರಿಯಪ್ಪ. ಆ ಇತ್ತೆ ಉತ್ತರ ಕೊರು. ಒಂದು ಪ್ರಶ್ನೆ ಎಂಚಿನ? ದೇವರೇ ಕರ್ಮ ಕಾಂಡ. ಇಂದವೇ ಸರಿ ಕೇನು ಸೋನಿಯಾ ಗಾಂಧಿ ಏರು? ಆ ಸೋನಿಯಾ ಗಾಂಧಿ ಅತ್ತ. ಸೋನಿಯಾ ಗಾಂಧಿ ಮುಂಗಾರು ಮಳೆತ್ತ ಪೂಜಾ ಗಾಂಧಿನ ಅಮ್ಮ. ಸರಿಯಪ್ಪ.